ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಾರಲ್ಲ ಸೌಖ್ಯಲ್ಲರ್ ಪಂದೇನೆ ಏರ್ಪುರೇನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅನ್ನೋದು ಏನಿತ ವಿಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ ಇಂಕುಲತಿಗೆ ನಡೆ ಬತ್ತ ಪ್ರಿಯಾಕ ಮುಲ್ಕುಲು ಒಂದೇರ ಸ್ಕೂಲು ಪೋದು ಬತ್ತೆ ತುಳಿ ಮಗಲ್ ಒಂದು ಪ್ರಿಯಕ್ಕನ ಊರೋಲಿಯೇ ಅಂದೆ ಎಂಕುಲು ಇಂಚಾಲ ಮೆಗ್ದಿ ಬಲಿಯೇ ಬೊಕ್ಕ ಊರ್ಲೆಂಕಲ್ನ ಒಂಜೆ ಬೊಕ್ಕ ಇನ್ನ ಬಂಡಾರ್ನ ಮೆಗ್ದಿನ ಪುದಾರ್ಲ ಅಶ್ವಿನಿ ಅದೇ ಲಕ್ಕಿ ಎಂಕ್ ಮಾತ್ರ ಅಕ್ಕನಾಗಲಿಜ್ಜೆ ಅಂಚ ಪ್ರಿಯಕ್ಕ ಒಂದು ಓ ಎನ್ನ ಪರ್ಸಿಯಾರ್ ಮುಟ್ಟಿನಿ ನೆಕ್ಸ್ಟ್ ಚಿನಿ ಮಲ್ಲ ಯೂಟ್ಯೂಬ್ ಮಲ್ಪೋಲ್ಗೆ ತೆಪ್ಪೋ ಮಲ್ಲ ನಾವ್ ಎನ್ನತ್ ಮಲ್ಲ ನಾ ಮಲ್ಪೋರ ಇರ್ಲ ಅದಿಗೆ ನೀ ಮಾಂದೇಲಿ ಕನದೇರ್ ಮಾಂದೇಲಿ ಕಂತೆ ಸಾಪ್ ಮಾಡ್ತದ ನಾನಿಗೆ ಸಾಪ್ ಮಾಡ್ತದೀಯೆ ಅಲೆ ಮತ್ತೆ ಬಾ ಫ್ರೈಗ್ ಸುಕ್ಕೋಗು ಒಂದು ಸುಕ್ಕೋಗು ಒಂದು ಫ್ರೈ ಮಲ್ಪಾರ ಒಂದು ಸಾರ್ ಮಲ್ಪಾರ ಒಂದು ದಾಲ್ ತಲೆ ದಾಲ್ ಉಂಡು ಅವನು ಕೋಡೆ ಅಲ್ಲ ಬಟಾಣಿ ಇಲ್ಲ ಬಾಜಿ ಬಟಾಟೆ ಎಲ್ಲ ಮಾಡಿದಂತಲಿ ಸೂರನ್ಲ ಬಟಾಣೆಲ್ಲ ಬಾಜಿ ಮಲ್ತೆ ಊರಾಂಡ್ ಮಲ್ತದ ಕೋಡೆ ಕೋರಿದ ಅಂತ ಓರಿದ ಅಂದ್ ಕೋಡೆ ಕೋರಿ ಮಲ್ತಿತ್ತೇರು ಎಂಕ್ಲೆಗ್ ಲತ್ತಿಗೆ ಕೊರ್ದಿತ್ತೇರು ಬೈಯಡ್ ಬರ್ರ ಒಂದಿತ್ತೇರು ಏನ್ ಅರ್ಜೆಂಟ್ ಬತ್ತು ಪೋಯಿನ ತಂಚಾನ್ ವಿಡಿಯೋ ಮಲ್ತಿಜಿ ಇಂಕ ಫೋನ್ ಮಲ್ತೇರು ಬಲ ಒಂತೆ ಕೋರಿದ ಕಶ್ಪು ಪತ್ತೊಂಪು ಒಂದ ಅಂಚ ಬತ್ತದಿ ಅನ್ ಪತ್ತೊಂಪು ಓದಿತ್ತೆ ಈ ಜನ ತುಲ ತಿರ್ಗೋನು ಬರ್ಚನೆ ಬತ್ತೊಂದು ಹಾಯ್ ಬಲ್ಲೆ ಚಿನಿಮ ಹಾಯ್ ಬಲ್ಲೆ ಅದೇನು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಚಿನಿಮ ಹಾಯ್ ಬಲ್ಲೆ ಹಾಯ್ ಪನ್ ಬಾಬು ಹಾಯ್ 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 ಪನ್ನೆ ಹಾಯ್ ಪನ್ನೆ ಜೋಯ್ ಮಲ್ಪಲೆ ಅಲ್ಲೇ ಬೋಡಿಗೇನು ಬಲ ಇತ್ತೇನಿಲ್ಲ ಅಲ್ಲ ಇಲ್ಲ ಅದು ಪಿದಾಯ ಬಾಡಲೆ ನನ ಬರ್ರ ಅಲ್ಲಿ ಇಲ್ಲ ಇತ್ತೆ ಬೋನ ಪುತ್ಕಲಾಗಿ ಬೋಲ್ ಬರ್ಕೋ ಪಿದಾಯ ಬಾಡ ಎನ್ನ ಬ್ಯಾಗ್ ಎನ್ನ ಅಮ್ಮನ ಬ್ಯಾಗ್ ಅವಳು ಎನ್ನನೆ ಅವು ಎನ್ನಮ್ಮ ಅವು ಜಿಯಲ್ ಇಂಚನೆ ಮಲ್ದ ಒಂದಿತ್ತೆ ದುಮ್ ಅಂಚ ಜಿಯನ್ನ ತಂಗಡಿ ಪೂರ ಜಿಯನ್ ಲೆಕ್ಕನೆ ಅಂದೆ ಇಂಚ ಎಂಕಲ್ಲ ಸ್ಕೂಲು ಬುಡ್ದು ಜಿಯನ್ನಕ್ಲೇನು ಬತ್ತದು ಮುಲ್ಕುಲ್ದ ನನ್ನ ಪೋಡು ಎಂಕ್ಲೆ ಇಲ್ಲಾಗ ಕೆಲಸ ಪೂರ ಅಲ್ಪದ ಉಂಡದ ಇದಕ್ಕೋಸ್ಕರ ವಿಡಿಯೋ ದಾಲ ಎತ್ತಿ ಜೈಕೆ ಅನ್ನ ಇಂಚಿ ಬರ್ತೇನೆ ಮೂರು ಜನ ಉಲ್ಲತೆ ಇನ್ನೊಂದು ಒಟ್ಟಿಗೆ ತರ ಬರ್ಚಿಲೆ ಎನ್ನ ತರ ಬರ್ಚಿಲೆ ಮನನಿ ಇನ್ನ ತರಕಾರಿ ರೇಟ್ ಅಷ್ಟ ಆಯ್ತಂತ ಇರುವ ಬನ್ನಿ ಆತ ಗವಾರ್ಗುಲ ಜಾಸ್ತಿ ಆತನಿಗೆ ಇರುವ ಆತನಿತ್ತೆ 15 ಇತ್ತನತೆ 25 ಇತ್ತೇನೆ 25 ಬನ್ನಿನಿಲ್ಲ 25 ನಾನು ಎಂಕಲ ಒಟ್ಟಾನೆ ಉಂಡು ರಡ್ಡ್ ಮಾತೆಗ್ಲ ತಕ್ಕು ಒಂತ ಒಟ್ಟಾನ ಪಾಡಿಯೇ ಸೂರಂದ ಬಾಜಿಗೆ ನಾನು ಎಲ್ಲ ಮಗಲ್ ಬತ್ತಿ ನಾನು ಒಂದು ಪುಲಾವ್ ಮಲ್ಪೋಲಿಗೆ ಶೋನು ಅಂಚ ಶೋನುಡ ಪುಲಾವ್ ಲೈತ ಕಲ್ಪೋಡಿ ಇಂಕ ತೂವಡು ಶೋನ್ ಮಲ್ಪುನಾಗ ಏನ್ ಫ್ರೀ ಇತ್ತೆಂಡ ಬರ್ಪೇನ್ ಪುಲಾವ್ ಮಲ್ಪುನಾಗ ಒಂಜೇಳಿ ಅಂದ್ ತೂವರ್ಲ ಬೊಕ್ಕ ಅರ್ಧ ಬಾಯಿಗ್ಲ ಒಟ್ಟಾರೆ ರುಚಿ ತೋಡು ಮಾತೇರ್ನ ಇಲ್ಲಡವು ಅಂಚ ಬೊಕ್ಕ ಇಲ್ಲಾಡ್ ಮಲ್ಪೊಡ್ಗೆ ಎನ್ನ ಕಣ್ಣನ ಏಪೊಡ್ದು ಕಾಪುಂಡು ಪುಲಾವ್ ಮಲ್ಪು ಒಂದು ಅಂಚ ಹೊರ ತೂದು ಬೋದು ಕಲ್ತದು ಮಲ್ಪೊಡೊಂದಿಲ್ಲ ಅಂಚ ತೂಕ ನಾನು ಇಲ್ಲಡೆ ಫೋನಾಗ ತಿಕ್ಕುವೆ ಕೋಡದ ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ದಾದ ಪಂಡ ಇನಿ ಕ್ಯಾಬೇಜ್ದ ಪಲ್ಯ ಮಲ್ಪು ಗಂಡು ಜಿ ಅನ್ನ ಪಪ್ಪಾಗ ಟಿಫಿನ್ಗೆ ಅವಡತ್ತೆ ಇದಕ್ಕೋಸ್ಕರ ಮೂರನೇ ಅನಿಕ್ಲೆ ಪಂದಿತ್ತೆ ಟೊಮೆಟೊ ಕಟ್ ಮಲ್ಪುನ ಕ್ಯಾಬೇಜ್ ಕಟ್ ಮಲ್ಪುನ ನೆಟ್ಟು ಹಾಕೊಂಡು ಒಂದು ಮೊದಲೇ ಒಂದೆಟ್ಟಿತ್ತ ಪಾಡ್ದಿತ್ತ ಮಲ್ಲ ಕಟ್ ಮಾಡ್ತದೆ ನೂಲು ಅಂತ ಕಟ್ ಮಾಡ್ತಿದ್ದೀ ತಿಳಿ ಏತು ಸಣ್ಣ ಆತಣ್ಣಂದು ಕೈಟು ಸಮೇತ ನಮ್ಮ ಈತು ಸಣ್ಣ 3 ರಾವಂದು ಅನ್ನ ನೆಟ್ಟು ಎಡ್ಡೆ ಎಲ್ಲಿ ಮಲ್ತಂಡು ಇಡ್ಡಾಪ್ನತೆ ಬಾಜಿಗೆ ಒಂದು ತಿಳಿ ಚೂರು ಮಲ್ಲ ಬೋಂಡ ಮಲ್ಲಲ್ಲ ಬಲ್ಪೋಲ್ ನಾನು ತೂಕ ಎಲ್ಲಿ ಏತಾಪುಂಡು ಪಂದು ಅಂತ ಇಲ್ಲಿ ಮಲ್ತೇನೆ ಒಂದೆಟ್ಟಿತ್ತ ಪಾಡ್ದು ಬಿಡಿ ಏನೆಲ್ಲ ಫಂಕ್ಷನ್ ಪೂರ ಇತ್ತಂಡ ಒಂದೆಟ್ಟೆ ಇಂಚಿತ್ತ ಒಂಚೂರು ಮಲ್ಲ ಇತ್ತಂಡ ಎಡ್ಡೆ ನೆರ್ದಲ್ಲ ಇಪ್ಪು ಪಂಡ್ರ ಬುಚ್ಚಿ ಅಂಡ್ ಎಡ್ಡೆ ಇಂಚ ಪಾಡ್ದು ಬುಂಡ ಐತಾತಿಗೆ ಕಟ್ ಮಾಡ್ತಿದ್ದು ಕೊಟ್ಬಿಡು ಐತಾತಿಗತ್ತು ನಮ್ಮ ಒಂಚೂರು ಮಲ್ಪೋಡು ಒಯ್ಪೋಡು ಹಾಕೊಂಡು ಮೂಲ್ತಲೆ ನೆಟ್ಟು ಅಂಚ ಬೊಕ್ಕದಾದ ಪಂಡ ಜೀವನ ಸ್ಕೂಲ್ ಉಡ್ದು ಬರ್ತದೆ ಹೋಮ್ವರ್ಕ್ ಮಲ್ತೊಂದುಲ್ಲೆ
ಬೊಕ್ಕ ಇದು ನೀರು ಜಿಂಜ ಒಂದಿಲ್ಲ ನಾನು ಉಕ್ಕದು ತಿಕ್ಕುವೆ ದಾಳ ಮಣ್ಣಿಕ್ಲೆ ಒಂದೊಂದು ತುಜ ಪಾರಿ ಇರ್ತೇನೆ ಇದಕ್ಕೋಸ್ಕರ ವೀಡಿಯೋ ಮಾಡ್ತೇನೆ ನಾನು ಶುರು ಅಂಚ ಹೋಗ್ತೇನೆ ಕ್ಯಾಬೇಜ್ ಕಶ್ಪುಲಿ ತೆಡ್ಡೆ ಇರ್ತೇನೆ ಅಂತ ಮಸ್ತ್ ಸಣ್ಣ ಮೂರ್ತಿ ಇರ್ತೈತೆ ಅಂಚ ಅದು ಬೇಗ ಬೇಯ್ತೇನೆ ಏನು ಅಡಿಗೆ ಪೂರ ಅದು ಅದಕ್ಕೆ ನಡೆ ಬತ್ತ ಗಂಟೆ ಅಂಡ್ ಓರ್ಂಬ ದಿನೋರ ಬತ್ತ ಅಭ್ಯಾಸ ಆಗಿನೈತೆ ಒಂಜಿ ದಿನ ಬತ್ತಿಚ್ಚಿಂದಲ್ಲ ಎಂಕುಲು ಒಂಥರ ಹಾಕ್ಕೊಂಡು ಜಿಯನ್ನ ಬೊಕ್ಕ ಮಾಮಿನಡ ಪಾರೆಜ್ಜ ಪಂಪೆ ಅಂಚ ಇಪ್ಪರ ಒಂಜಿ ಗಂಟೆ ಬತ್ತದ ಕೋಪಿ ಜಿಯನ್ ಮಾಮಟ ಅದನ್ನು ಕುರಿಯೇರು ಏನಾಗೆ ಅಪ್ಪು ಬಿಸ್ಕಿಟಾ ಇಲ್ಲ ತಿನ್ಪಾರ ಅದಕ್ಕೆ ಮೀನು ಫ್ರೈ ಮತ್ತೊಂದು ಎತ್ತು ಚಪ್ಪೆ ಅವೇ ಮೀನು ಮಾಂದೇಲಿ ಅದಕ್ಕೆ ಮೂಲ ಅಪ್ಪು ಕಡೆ ದೀತೇರು ಎಲ್ಲ ಅಪ್ಪದಕ್ಕೆ ಮಲ್ಪಾರೆ ಮೂಲು ಮೀನು ಬೆಲ್ಲ ನಾನ ಪಾಡೋಡ ಅತ್ತಿಗೆ ಎಂಚ ಪಾಡ್ ನೀರು ಬೆಲ್ಲ ಏಲ್ಪದ ಪಾಡು ಬೆಲ್ಲ ಅತ್ತಿಗೆ ಕಡೆ ನಾ ಪಾಡು ಜೇರು ಮುಂದೆ ಮಾಂದೇಲಿ ಫ್ರೈ ತುಲಿಂಚ ಹಾಪುನು ಕಡಕ್ ಹಾಪುನು ಎಡ್ಡಮ್ ಕೋಡೆಲ್ಲ ಮುಲ್ತುರ್ದೆ ವಿಡಿಯೋ ಶುರು ಮಾಡ್ತೇನೆ ಇನ್ನಿಲ್ಲ ಮುಲ್ತುರ್ದೆ ಹೆಣ್ಣು ಮಲ್ಪಗ ವಿಡಿಯೋ ಇಲ್ಲಡಿ ಅವನು ಒಟ್ಟಿಗೆ ವಟ ಹಬ್ಬ ನೋಡತ್ತೆ ಮೂಲಂಡ ಅತಿಗೆ ಎಲ್ಲ ಸೇರ್ಸವನ್ರ ಅಮ್ಮಣ್ಣು ಪಾತೇರ ಅತಿಗೆ ನೆನ್ಪಿರು ವಿಡಿಯೋ ಮಲ್ಪ ಏನೆಲ್ಲ ಕಡೆ ದಾಂಡು ಈತ ಎರಡು ಮೀನು ಫ್ರೈ ಮಲ್ಪು ಯಾನ್ ಚಪಾತಿಗೆ ಮಲ್ತದೀತೆ ಜಿಯಾನ ಕಡಲೆ ಕೊರಿಯರಿಗೆ ಮಾಮ ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಕಂಟಿನ್ಯೂ ಆಯ್ತು ಎಂಡೆ ಮಲ್ಪುಗ ಅಂದ ಆಯ್ತು 2-3 ದಿನದಕ್ಕೆ ವಿಡಿಯೋ ಅಂದ ಒಂದುಂಡು ಅಂಚ ಅಡಿಗೆ ಪೂರ ನೀನು ಕಶ್ಪು ತೆತ್ತಿದ ಕಶ್ಪು ಮಲ್ತೆ ಇದ ಬಾಲ್ಕನಿದ ಚಪ್ಪಲೆ ಅನ್ಪಾರು ಕತ್ತಲ ಅನ್ನಾಗ ಇಂಚ ಎಪ್ಕೊಂಡು ಕ್ಯಾಮರಾ ತಿರ್ಗಾರ ಇಂಚ ಎಟೆ ಕತ್ತಲೆ ಅವು ರೋಡ್ ತಿರ್ತು ಪೋಪುನ ಎಂಕುಲು ಎಟೆ ಉಂತುದು ತುಂಡ ಬತ್ತನ ತೂಚುನು ಉಂಟು ಅಂತ ಅಂಚ ಯಾನು ಉಲಾಯ ಬರ್ತದೆ ಜಿಯಾನು ನುಪ್ಪು ಬಾರ್ದು ಕೊರಿಯೆ ಒರರ ಎಂಕುಲೆ ವನಸ್ ಮಲ್ಪ ಒರರ ಬಾಯ್ಕ್ ಹೊರಡ ಹಾಪು ನೀನು ತೆತ್ತಿದ ಕಚ್ಪತ್ತೆ ಆಯ್ನ ಫೇವ್ರೇಟ್ ಕಚ್ಪು ಅದಕ್ಕೋಸ್ಕರ ಆಯ್ನೆ ವನಸ್ ಕುಲ್ದೆ ಆ ಪೆಂಚಾತನ ತೆತ್ತಿದ ಕಚ್ಪು ಶೋಕಾತನಿಗೆ ಆಂಡೆ ಇದ್ನ ವನಸ್ ಓಲಾಂಡ್ ಒಂದು ನೋಡು ಅಂಚ ಆ ಫ್ರೆಂಡ್ಸ್ ಇರ್ತಾ ಇಲ್ಲಿ ವೀಡಿಯೋ ನೀಟಿಗೆ ಏನು ಮಲ್ಪೇದೆ ಪಂಡ ಜಿಯಾನ್ ಲಕ್ಕದ ಪೋಂದಿರ್ಲೆ ಒರಿದ್ರ ನುಕ್ಕೊಂಡು ಕೊರ್ಪೆ ಅಂದ ಅಂಚ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಮಾತೇರೆಗ್ಲ ಬಾಯ್